Hi guys, good morning and welcome back to my YouTube channel Pooja Tulu Vlogs Nikul tu ondu pari and uniform dolla kala pannini atti amose anchadu kaipe pariyarunda taik bell already kite pattunda so itancha parodu parjinda pujata parode incha enk ಅದೇ ಫಸ್ಟಿಗೆ ಪಪ್ಪ ಐವಕ್ಕೆ ಯಾನು ಐವಕ್ಕೆ ಮೆಗ್ದಿನೆಲ್ಲ ಕೇರಳ ಲಕ್ಕದಿದ್ದೇವೆ ಸೊ ಇತ್ತೆ ಲೇಟ್ ಆಂಡೆ ಕಾಲೇಜಿಗೆ ಇದು ಮುಂದೆ ಅಪ್ಪ ವ್ಲಾಗ್ ಮಲ್ಪದೆ ಪಂಡ ಇತ್ತೆ ಓ ವ್ಲಾಗ್ ಎಲ್ಲ ಮಿಸ್ ಮಾಡ್ಪುನ ಪರಿಸ್ಥಿತಿ ನಿಜ್ಜು ಎಂಜಿನ ಕಡೆಲ್ಲ ಇದು ಅಪ್ಪ ಒಂಜಿ ವ್ಲಾಗ್ ಮಾಡ್ತಂದಲ್ಲ ಸೊ ಅಂಚಿತ್ತು ಡೈಲಿ ವ್ಲಾಗ್ ಲಕ್ಕ ನಿಕ್ಲಿಯರೆಲ್ಲ ಕೈಪೆ ಬರ್ಬಾರನ್ನಾಡ ಅದಕ್ಕೆ ಹೆಂಗೆ ಕಮೆಂಟ್ಸ್ ಇದ್ಬಲ್ಲ ಓಕೆ ಸೊ ಬಿಕಾಸ್ ಹೆಂಗೆ ಅರ್ಥ ಆಪುಂಡು ಅವು ಎತ್ತು ಕೈಪೆ ಪುಂಡು ಎತ್ತು ಕಷ್ಟ ಆಪು ಪರಿಯರನ್ ಪರಿಬೊಕ್ಕ ಹೆಂಗೆ ಮಲದಲ್ಲಿ ಮುಟ್ಟಲ್ಲಿ ಹೆಂಗೆ ಅವೇ ಫೀಲ್ ಆ ಒಂದು ಇತ್ತ ಬರ್ದು ರಪ್ಪ ಐತ ಕಾಲೇಜಿಗೆ ನಮ್ಮ ಇದ್ದಾಡೋಡು ಸೊ ಇನ್ನು ಕೈಟಿತ್ತಿನ ಬೆಲ್ಲ ಮೆಲ್ಟ ನನ್ನ ಪರಿಹಾರ ಮನಸ್ಸು ಒಂದಿಜ್ಜೆ ಹಿಂಗೆ ಸೊ ಅಲ್ಲ ಇತ್ತ ಪರ್ಜಿನ ಹಿಂಗೆ ನೆರ್ಪೆರಿತೆ ಪೊಯ್ ಪಕ್ಕ ಚಿನ್ನು ಜೈದೆ ಚಿನ್ನು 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 ಜ್ಯೂಸ್ ಬರೆಯರುಂಡಿಗೆ ಚಿನ್ನು ಜ್ಯೂಸ್ ಬರೆಯರುಂಡಿಗೆ ಚಿನ್ನು ಚಿನ್ನು ಜ್ಯೂಸ್ ಬರ್ಪ ಜನ ಪಪ್ಪ ಜ್ಯೂಸ್ ಕೊನೆ ಇದಿರ್ವಾಲ ಚಿನ್ನು ಲಕ್ಕುಜೆ ಟಿನ್ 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 ಇದು ಬೆಲ್ಲ ಏನೋ ಕೈ ಮೆಲ್ಟ್ ಅದು ಉಂಡು ಆಳ ಮಲ್ಲೆ ಚಿತ್ತ ಪೋಯ್ನ ಮೆತ್ತದ ಗಂಜಿ ಅಂಕಲನ ಮೆತ್ತದ ಗಂಜಿ ನೇನೆ నేను నమ్మ వైపు నేను నమ్మ తుప్పు మైతుందిలే ఈ పుచ్చెగ్ల చురుకొరలే అమ్మ పుచ్చెగ్ల చురుకొరదు ఎంచిన ఉంది కాడే సుర్మన్ బులిపారు హాయ్ మన్ప పుచ్చ హాయ్ జ్యూస్ ತನಿ ಬರಬಲ್ಲ ಎಸ್ಕೇಪ್ ತನಿ ಎಸ್ಕೇಪ್ ಕಾಯ ಉಂಡು ನೆಕ್ಕಿಂಜಿ ಬೆಲ್ಲ ಪಾಟೋಡು ಇನ್ನು ಬೆಲ್ಲ ಇಡಿ ಕೈಟ್ ಮೆಲ್ಟ್ ಆತನ ಎನ್ನ ಕಷಾಯ ಉಂಡು ಈತು ಕಷಾಯ ಕೊಡ್ತೇರ ನಿನ್ನೀತ ಪರೋಡು ದೊಡ್ಡ ಏರ್ ಪಾರಿಯಾರ ದಾನ ಅವು ಕರೆಕ್ಟ್ ಅವು ಅಂದಾಯಿನ ಪಾತಾರ 1 2 3 ಗೋ ಇಂತ ಮಾಮಿನ ಅಡೆಗೆ ಪಾರ್ಸಲ್ ಕೊಡಂದಿಲ್ಲ ಪಾರ್ಸಲ್ ಇಂದು ತೆಮ್ಮಸರು ಬರ್ದು ಪಾರ್ಸಲ್ ಕೊಡಂದಿಲ್ಲ ಅಂದ್ರೆ ತಾನೆ ಪಾರ್ಸಲ್ ಕೊಡು ಅವ ಸೌಮ್ಯಕ್ಕೆ ಪರಿಹಾರ ಸೌಮ್ಯ ಕಡ್ಪನ ಅವ ಸೊ ನೆಕ್ಸ್ಟಿಗೆ ನಾನು ಮೆತ್ತದ ಗಂಜಿ ತಿನ್ನೋಡತ್ತ ನಮ್ಮ ಮೆತ್ತದ ಗಂಜಿ ಕೊಡ್ತೇವೆ ಪೆಚ್ಚೊಂಡು ಪಂಡಿಂಕಮ್ಮ ತೋಪುಡ್ಬಾರ್ದು ಕೊಡ್ತೇವೆ ತೋಪುಡು 7 ಗಂಟೆ ಒಂದು ಬತ್ತನೆ 7:10 ಬಿದ್ದೋಡು ಸ್ಪೆಷಲ್ ಕ್ಲಾಸ್ ತಿಕ್ಕು ಜಾಂದೀನಿ ಬೋಡ ನೀಕು ಮೆತ್ತದ ಗಂಜಿ ಬೋಡ ಹೊಲ್ತುಲ ಇಂದ ಮುಲ್ತುಲ ಹೊಲ್ತುಲ ಗಂಜಿ ತಿನ್ನೊಂದುಂಟು ತಿನ್ನು ಮುಚ್ಚ ಪುಚ್ಚ ತಿನ್ನು ಬೆಚ್ಚಂಡ ಪುಚ್ಚ ಬೆಚ್ಚಂಡ ಇನ್ನ ಮೂಲ್ತುಲ ಕುಯ್
ಬರ್ಪುಂಡು ಪರ್ನ ಬರ್ಪು ಮಾಮಿ ಬರ್ಯಾರ ದೇದನಾ ಎಡ್ಡೆ ಗುಡ್ ಗುಡ್ ಯಾನ್ ಪಂದಿತ್ತ ಮಕ್ಕಳ ವ್ಲಾಗ್ ಮನ್ಪಾರ ದಪಂಡ ಎಣ್ಣೆ ಇಲ್ಲಡು ಯಾನ್ ಎಣ್ಣೆ ಇಲ್ಲಡು ಮನ್ಪುಣ ಮೂಲ್ ಮನ್ಪುಣ ಸೊಮ್ಮೆಕ ಬರ್ಯಾರ ಬಲೆ ಇರ್ಲ ಬರ್ಲೆ ಇರ್ಲ ಬರ್ಲೆ ಬೇಗ ಮೈತ್ ಕೊರ್ಲೆ ಮೇರೆಗೆ ಮೈತ್ ಕೊರ್ಲೆ ಚೂರು ಕೊರೊಂದುಲ್ಲೆ ಹಸ್ತಾಂತರ ಅಂತೊಂದುಲ್ಲೆ ಬೇರೆ ದೋಸೆ ಬಂದ್ಬಿಡ ಖಾರ ತಪ್ಪ ಅವನು ದೇರ್ ದಾತೆ ಡೋಗಿ ಮನ್ಪುಣಿ ಎಂಕ್ ಗಲಿ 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 ಎಂಕ ಪರ್ಪಾದೆ ಪರ್ಪಾದೆ ಅಂದು ಕರೆಕ್ಟ್ ಬಂದಾರ ಆತು ಚೂರಪ್ಪನ ಮಲ್ಲೆ ಜೀರ್ ಪರ್ಪುಣ ಮಲ್ಲ ದೊಡ್ಡನ ಕಸಾಯ ಗೊತ್ತಂದೆವು ಇದು ಒಂದೆರಡು ಜಾಸ್ತಿ ಕಲ್ಸ ಕರೆಂಟು ಮಸ್ತ್ ಕಟ್ಪಂಡ ಮಕ್ಕ ಇಂಚಿ ತೋಚಲೆ ಮುಸುಂಟೆ ಕೈ ಪ್ಯಾಂಟ್ ಸೋಮ್ಯಕ್ಕೆ ಚೂರಿಯೇ ಬೇರೆ ಪೂರ ಬರ್ಪೇನು ಯಾರು ಪಲ್ಲೆ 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 ಕಲ್ಚಕ್ಕಿರೋದಿಲ್ಲ ಜಾಸ್ತಿ ತಿನ್ಲಿ ಎಸ್ ನಿಖಿಲ್ ಕಮೆಂಟ್ಸ್ ಪಲ್ಲೆ ನಿಖಿಲ್ ಅಡಿಯರ್ ಪೂರ ನಿಖಿಲ್ ಇಂಚ ಕೈಪೆ ಪರ್ಪರ್ ಮೆತ್ತದ ಗಂಜಿ ತಿನ್ಪರ್ ಸೊ ಇಂಕ್ಲ ಗೊತ್ತಪ್ಪಣಗಪ್ಪಾಗ ಸೊ ಈಗ ಪಲ್ಲೆ ದಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ಗೈಸ್ ಐ ಹೋಪ್ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಪ್ಪು ವಿಡಿಯೋ ಇಷ್ಟ ಆದಿತ್ತು ನಾ ವಿಡಿಯೋ ಗೊಂಜಿ ಲೈಕ್ ಮನ್ಪುಲೆ ಅಂಚೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜನ ಸಬ್ಸ್ಕ್ರೈಬ್ ಆಲೆ ಬಂದು ವಿಡಿಯೋ ಎಂಡ್ ಮಾಡ್ತದಲ್ಲ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.